Hello guys, welcome back to the channel. ಗೈಸ್ ಇಂದಾದ ಗೊತ್ತುಂಡ ನಾನು ಮುರಣಿ ಇಲ್ಲಾಗ ಪೋದಿತ್ತದೆ ನಮ್ಮ ಸೊ ಅಪ್ಪ ಸಾರಿ ನಾವು ಮುರಣಿ ಇಲ್ಲಾಗ ಪೋದಿತ್ತದೆ ಅಲ್ಪ ಎನ್ನ ಹಸ್ಬೆಂಡ್ ದೊಡ್ಡಪ್ಪನ ಮಗನ ಎಂಗೇಜ್ಮೆಂಟ್ ಇತ್ತು ಎಂಗೇಜ್ಮೆಂಟ್ ಪಂಡ ಮುಂಚ ರಿಂಗ್ ಎಕ್ಸ್ಚೇಂಜ್ ಆಯ್ತು ಬಚ್ಚಿರ ಪುಲ್ ಬಾಗಪ್ಪನ ಬಂದ್ಬಿಡತ್ತೆ ಅಂಚೆ ಇತ್ತು ಸೊ ಆ ವಿಡಿಯೋ ನಿಗಳೊಟ್ಟಿಗೆ ಶೇರ್ ಮಾಡ್ಬೇಕು ಬಂದಲ್ಲ ಗೈಸ್ ಸೊ ವಿಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಬೇಕು ಮರಪುರ್ ಚಂಚರ ಫಸ್ಟ್ ಟೈಮ್ ನಮ್ಮ ವಿಡಿಯೋ ತಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲಿ ಗೈಸ್ ಬರೀ ಇದು ತಗೊಂಡ್ಬರ್ಕ ಮುಲ್ಪೈತೆ ನಮ್ಮ ಕಾಂಡೆ ಬೇಗ ಪೋದು ಅಂತ ಹೆಲ್ಪ್ಗೆ ಸೇರಿತ್ತು ಅಪ್ಪಾಗೈತೆ ತಾರೈ ಪೆರನಗ ಪಾತಿರಂದಿಲ್ಲ ಯಾನ್ ಅಕ್ಕ ಅವಕ್ಕ ಪ್ರಜ್ಞಾ ಮೂರು ಜನ ಸ್ವಲ್ಪ ತಾರೈ ಪೆರೆ ಒಂದಿಲ್ಲ ತುಲೆ ಅಪ್ಪಗ ಪಾತಿರೊಂದಿಪ್ಪು ನಾ ವೀಡಿಯೋ ಮಲ್ತಿನ ಬೊಕ್ಕ ನಮ್ಮ ಬನ್ನಗ ಲೇಟ್ ಆದನು ತುಲೆ ಎಂದು ಬಚ್ಚಿರೆ ಪುಲ್ ಪೂರ ಪಾಗತ್ತದು ಒಂದು ಪೂರ ಕ್ರಮ ಆತುಂಡು ನಮ್ಮ ಬನ್ನಗ ನನ್ನ ಹಸ್ಬೆಂಡ್ ವೀಡಿಯೋ ಮಲ್ತೀನಿ ಯಾರು ಒಂಚೂರು ಬೇಗ ಪೋದಿತ್ತೇರು ಒಂಚೂರು ವೀಡಿಯೋ ಮಲ್ತಿತ್ತೇರು ಅಂಚೊಂದು ಒಂಚೂರು ವೀಡಿಯೋ ಉಂಡು ತುಲೆ ನಮ್ಮ ಪಂಡ ಒಂಚೂರು ಲೇಟ್ ಅನ್ ಬನ್ನಾಗ ಇಲ್ಲಾಗ ಕೂಡ ಪೋದು ಪೂರ ಪಾತಿರೊಂದಿಲ್ಲ ರೀಡಿ ಹಾಕಲ್ ಪೂರ ಅಂಚ ಅಪ್ಪಾಗ ವೀಡಿಯೋ ಪೂರ ಮಲ್ತೀನಿ ಅದಲ್ಲೇ ಇತ್ತೆ ಮದಿಮಲೆಲ್ಲ ತೇಲಿರಂದು ಬರೋದಿಲ್ಲ ಇರ್ತದೆ ಬೇರೆ ಮದಿಮಲು ಸೊ ಅಂಚ ಬೇರೆ ಮದಿಮಯ್ಯರು ಮದಿಮಲು ಒಂಚೂರು ಫೋಟೋ ತೆಗ್ತಾರೆ ಆತೆ ಒಂಜಿ ಸೆಲ್ಫಿದ ಮರ್ಲೆ ಓಲೆ ಫೋನಲ್ಲ ಉಂಟು ಪೂರ ಮ್ಯಾಚ್ದ ಡ್ರೆಸ್ ಎಲ್ಲ ಪಾಡ್ದ
ಒಂದು ಸ್ವಲ್ಪ ಫಿಶ್ಶುಲು ಪೂರ ಇತ್ತು ನಾವು ಮಸ್ತ್ ಫಿಶ್ಶುಲುಲ್ಲ ಒಂದು ಪೂರ ಕಿನ್ನಿ ದೀಡ್ನಲ್ಲಿ ಉಂಡು ಅವೇನು ಬೇತೆನೆ ಬಕೆಟ್ಗೆ ಪಾಡ್ಬೇರಿ ಜನಂದುವೆ ನುಂಗುನ್ಗೆ ಅಂಚ ಅವೇನು ಈ ಬಕೆಟ್ ಪಾಡ್ದಿರ್ದಿಲ್ಲ ಕಿನ್ನಿ ಕಿನ್ನಿ ಕಿನ್ನಿಡುಲ್ಲ ಸೊ ಅಂಚ ಏನಲ್ಲಿ ಇಶು ತೋನಿತ್ತಾರಲ್ಲೇ ಮಸ್ತ್ ಖುಷಿ ಇಷ್ಟ ಆದಿತ್ತು ಸೊ ಅಂಚ ಒಂಚು ವೀಡಿಯೋ ಮಲ್ತಿತ್ತು ಆಯ್ನ ನಿಂಗಳೊಟ್ಟಿಗೆ ಶೇರ್ ಮಲ್ಪಗ ನಾನು ಶೇರ್ ಮಂತೊಂದಿಲ್ಲ ಗೈಸ್ ತುಲೆ ದಯವಿಟ್ಟು ಫಿಶ್ಶುಲು ತುಲೆ ಮೂಜು ಬಕೆಟ್ ಹಿಡಿತ್ತೇನೆ ಫಿಶ್ಶುಲು ಸೊ ಅಂಚ